ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 15/2/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ ನಿಕ್ಲೆಗೋಸ್ಕರ ಈ ಯೋಗ ಭಟ್ಟಿ ಮಸ್ತ್ ಅಮೂಲ್ಯವಾದುಂಡು. ದೇಪಂಡ ಈ ಭಟ್ಟಿರ್ದೆ ತಮ್ಮ ವಿಕರ್ಮಲು ಭಸ್ಮಾಪುನು. ಭಟ್ಟಿ ಪಂಡ ಯೋಗ ಜೋಡಣೆ ಬಾಬನ ಜೊತೆ ಬುದ್ಧಿನ ಜೋಡಿಸವನಿಗೆ ಭಟ್ಟಿ ಪನ್ಪಿರು ಪಂಡ ಆತ ನಿರಂತರವಾದ ಜೋಡಿಸವನಿಗೆ ಭಟ್ಟಿ ಪನ್ಪಿರು. ಪ್ರಶ್ನೆ: ವಾ ಜೋಕುಲ್ನ ಬುದ್ಧಿಡು ಬೀಜ ಅತ್ತುಂಡ ವೃಕ್ಷದ ಜ್ಞಾನ ಸ್ಪಷ್ಟವಾದ ಕುಲ್ಯರ ಸಾಧ್ಯ? ಉತ್ತರ: ಏರು ವಿಚಾರ ಸಾಗರ ಮಂಥನ ಮಲ್ಪೇರು. ವಿಚಾರ ಸಾಗರ ಮಂಥನನು ಮಲ್ಪೆರೆ ಅಮೃತ ವೇಳೆದ ಸಮಯ ಮಸ್ತ್ ಎಡ್ಡೆದುಂಡು. ಅಮೃತ ವೇಳೆಲಕದು ಬುದ್ಧಿರ್ದು ಒರಿ ಬಾಬನು ನೆನಪು ಮಲ್ಪಲೆ ನಿಖಲ್ ನಾವು ಅಜಪ ಅಜಪ ನಡತೊಂದುಪ್ಪಾಡು. ಸ್ಥೂಲ ಅಂಚನೆ ಸೂಕ್ಷ್ಮಡು ಶಿವಬಾಬಾ ಪನ್ಪುನ ಅವಶ್ಯಕತೆ ಇಜ್ಜಿ. ಬುದ್ಧಿರ್ದು ನೆನಪು ಮಲ್ಪೋಡು. ಪ್ರಶ್ನೆ: ಆತ್ಮೀಯ ಬಾಬಾ ಕುಳಿದು ಆತ್ಮಳಿಗೆ ತೆರಿಪೊಂದುಲ್ಲೇರು ಪಂಡ ಜೋಕುಳಿಗೆ ತೆರಿಪೊಂದುಲ್ಲೇರು. ಬಾಬಾ ಪನ್ಪೆರು ಎಂಕುಲ ಸಹ ಶರೀರ ಉಂಡು ಆಯ್ನಿರ್ದವರ ಪಾತ್ರ ಸಾಧ್ಯ. ನಿಕುಲು ಸಹ ಈ ರೀತಿ ತೆರಿಯೋನ್ಲೆ. ಈ ಶರೀರೊರ್ದು ಕೇನೊಂದುಲ್ಲೆ. ಈ ಜ್ಞಾನ ಎಡ್ಡೆ ಧಾರಣೆ ಮಲ್ತೊನ್ಲೆ. ಎಂಚ ಬಾಬನ ಕೈತಲು ಜ್ಞಾನದ ಧಾರಣೆಯಾದುಂಡು ಅಂಚೆನೆ ಆತ್ಮದ ಬುದ್ಧಿಡು ಧಾರಣೆಯಾವಡು. ಎಂಚ ಬಾಬನ ಬುದ್ಧಿಡುಂಡೋ ಅಂಚೆನೆ ನಿಕುಲು ಜೋಕುಲ ಬುದ್ಧಿಡು ಧಾರಣೆಯಾವಡು. ಬೀಜ ಅಂಚನೆ ವೃಕ್ಷದ ಬಗ್ಗೆ ತೆರಿಪದು ಕೊರ್ಪುನಿ ಮಸ್ತ್ ಸಹಜವಾದುಂಡು. ಮಾಲಿಗ್ ಪಂಡ ಒಡೆಯಗ್ ಅತ್ತಂಡ ದನಿಕ್ ಈ ಜ್ಞಾನ ಉಂಡತ್ತೆ. ಇಂಚಿನ ಬೀಜನು ಪಾಡ್ನೇರ್ದವರ ಏತ್ತು ಮಲ್ಲ ಮರ ಬರ್ಪುಂಡು ಬಂದು ಅಂಚನೆ ಬಾಬಲ ಸಹ ತೆರಿಯೋನೇರು. ಇಂದು ಬುದ್ಧಿಡು ಧಾರಣೆ ಮಲ್ಪೊಡು. ಎಂಚ ಎನ್ನ ಬುದ್ಧಿಡುಂಡು ಅಂಚನೆ ನಿಕಲ್ನ ಬುದ್ಧಿಡುಪ್ಪೊಡು. ವಿಚಾರ ಸಾಗರ ಮಂಥನ ಮಲ್ಪುನಗ ಆ ಜ್ಞಾನ ಒಪ್ಪುಂಡು. ವಿಚಾರ ಸಾಗರ ಮಂಥನ ಮಲ್ಪೆರೆ ಬೊಲ್ಪುದ ಸಮಯ ಮಸ್ತ್ ಎಡ್ಡೆಪ್ಪುಂಡು. ಅಪಗ ಒವ್ವೇ ಕೆಲಸಾದ ವ್ಯವಹಾರ ಪೂಜಿ. ಭಕ್ತಿನ ಸಹ ಮನುಷ್ಯರು ಬೊಲ್ಪುಗು ಮಲ್ಪೇರು. ಅಲ್ಪ ಮುಲ್ಪ ಪೋಂದುಪ್ಪೇರು. ಕೆಲವರು ಕುಳಿದು ನಾಮ ಜಪ ಮಲ್ತೊಂದುಪ್ಪೇರು. ಅಂಚನೆ ಕೆಲವರು ಗೀತೆಯನ್ನು ಪಣದುಪ್ಪೇರು. ಕೆಲವರು ಶಬ್ದೊರ್ದು ರಾಮ ರಾಮ ಪಂದು ಜಪಿಸೊಂದುಪ್ಪೇರು. ಇಂದು ಭಕ್ತಿದ ಅಜಪ ಜಪ ಆದುಂಡು. ಕೆಲವರು ಮಾಳೆನ ಸ್ಮರಣೆ ಮಲ್ತೊಂದುಪ್ಪೇರು. ಎಂಕುಲು ಮುಲ್ಪ ಶಿವ ಶಿವ ಪನ್ಪುನ ಅವಶ್ಯಕತೆ ಇಜ್ಜಿ. ಒಯ್ನು ಭಕ್ತಿಡು ಮಲ್ಪೇರು. ಅವು ಜ್ಞಾನುಡು ಉಪ್ಪುಜಿ. ಮಸ್ತ್ ಜನಕಲಿಗೂ ಶಿವ ಶಿವ ಪಂದು ಸ್ಮರಣೆ ಮಲ್ಪುನಿ ಅಭ್ಯಾಸವಾದ ಬಿಡ್ತುನು. ನಿಕುಲು ಮುಲ್ಪ ಸ್ಥೂಲಡಾವಡು ಸೂಕ್ಷ್ಮಡಾವಡು ಶಿವ ಶಿವ ಪಂದು ಜಪ ಮಲ್ಪುನ ಅವಶ್ಯಕತೆ ಇಜ್ಜಿ. ಬಾಬಾ ಬೈದೇರು ಅವಶ್ಯವಾದ ಶರೀರಡು ಬರ್ಪೇರು. ಅರೆಗ್ ಆರ್ನನೇ ಆಯ್ನ ಶರೀರ ಇಜ್ಜಿ. ಆರು ಪುನರ್ಜನ್ಮ ರಹಿತೇರು ಪಂದು ನಿಕುಲು ಜೋಕುಲೆಗೆ ತಿಳಿದನು. ಪುನರ್ಜನ್ಮ ಮನುಷ್ಯ ಸೃಷ್ಟಿಡೇ ಆಪುನಿ ಆದುಂಡು. ವಿಷ್ಣುವಿನ ರಡ್ಡು ರೂಪ ಲಕ್ಷ್ಮೀನಾರಾಯಣ ಆದುಂಡು. ದೇವ ಮಹಾದೇವ ಪಂದು ಪನ್ಪೇರು. ಬ್ರಹ್ಮ ಅಂಚನೆ ವಿಷ್ಣುಗೂ ಪರಸ್ಪರ ಸಂಬಂಧ ಉಂಡು. ಶಂಕರಗೂ ಒವ್ವೇ ಸಂಬಂಧ ಇಜ್ಜಿ. ಐಕ್ ಶಂಕರನು ಮಲ್ಲ ಸ್ಥಾನೋಡು ದೀಪೇರು. ಅರೆಗ್ ಪುನರ್ಜನ್ಮ ಇಜ್ಜಿ. ಸೂಕ್ಷ್ಮ ಶರೀರ ತಿಕ್ಕುಂಡು. ಶಿವಬಾಬಾಗೂ ಸೂಕ್ಷ್ಮ ಶರೀರಲ ಇಜ್ಜಿ. ವಾ ಕಾರಣ ಅರೆಗ್ ಮಾತಿರ್ದಲ ಶ್ರೇಷ್ಠ ಪನ್ಪುನಿ. ಆರು ಬೇಹದ್ದುದ ಅಪ್ಪ ಅದುಲ್ಲೇರು. ಎಂಕುಲು ಬೇಹದ್ದುದ ಅಪ್ಪರ್ದು ಬೇಹದ್ದುದ ಆಸ್ತಿನು ದೆತೊಂದುಲ್ಲ ಪಂದು ಜೋಕುಲಿಗೆ ತೆರಿದುಂಡು. ಐಕ್ ಪೂರ್ಣ ಶ್ರೀಮಂತತ ಲೆಕ್ಕ ನಡಪೋಡು. ಏರು ಸ್ವಯಂ ನೆನಪು ಮಲ್ಪೇರು. ಅಕುಲು ಬೇತೆಕಲಿಗಲ ನೆನಪು ಮಲ್ಪವೇರು. ಅಂಚಿನಕುಲೆ ಬಾಬಾಗ ಸಹಯೋಗಿ ಆದುಪ್ಪೇರು. ಬಾಬಾ ಬೊಕ್ಕ ಆಸ್ತಿನು ನೆನಪು ಮಲ್ಪೋಡು. ಜೋಕುಲಿಗೆ ತೆರಿದ್ದರು. ನಿಖಲ್ ನಾವು ಇತ್ತೆ 84 ಜನ್ಮ ಪೂರ್ಣ ಅಂದು. ಬಾಕಿ ಒಂತೆ ಸಮಯ ಪುನಿ ನಾಟಕಡು ಪಾತ್ರಧಾರಿಲು ತೆರಿಯೋಣರು. ಇತ್ತೆ ಬಾಕಿ ಅರ್ಧ ಗಂಟೆ ಉಂಡು 5 ಬೊಕ್ಕ ಪೋಪ ಪಂದು ಸಮಯನು ತೂವೊಂದುಪ್ಪೇರು. ನಿಖಲ್ನಂತೂ ಬೇಹದ್ದುದ ಮಸ್ತ್ ಮಲ್ಲ ಗಡಿಯಾರವಾದುಂಡು. ಇತ್ತೆ ಇಲ್ಲಗು ವಾಪಸ್ ಪೋಡು ಪಂದು ತೆರಿಯೊಂದುಲ್ಲರು. ಬಾಬನು ನೆನಪು ಮಲ್ಪುನೆರ್ದವರ ನಿಖಲ್ನ ವಿಕರ್ಮಲು ವಿನಾಶ ಆದುಪ್ಪುನು. ಇಂಚಿನ ಒಂಜಿ ಸಹಜವಾಯಿನಂಚಿನ ಪಾತೆರ ಇಂಚಿನ ಸಹಜ ಯೋಗ ಒವ್ವೇ ಶಾಸ್ತ್ರೋಡು ಇಜ್ಜಿ. ಅಕುಲಂತೂ ಮಸ್ತ್ ಹಠಯೋಗನು ಮಲ್ತೊಂದುಪ್ಪೇರು. ಮಸ್ತ್ ಪರಿಶ್ರಮನು ಮಲ್ಪೇರು. ಒಯ್ನು ಮಾತೆಯರು ಮಲ್ಪೆರೆ ಸಾಧ್ಯ ಇಜ್ಜಿ. ನಿಕುಲು ಹಠಯೋಗಿನ ರೀತಿ ಆಸನನು ಪಾಡುನ ಅವಶ್ಯಕತೆ ಇಜ್ಜಿ. ಆಂಡ
ಸಭೆಟ್ ಸರಿಯಾದ ಕುಲ್ಲೊಡಾಪುಂಡು ನಿಕ್ಲು ನಾವು ರಾಜಯೋಗವಾದುಂಡು ಕಾರದ ಮಿತ್ತು ಕಾರಣ ಪಾಡ್ದು ಕುಲ್ಲೊಡಾಪುಂಡು ಈ ರೀತಿ ರಾಜಯೋಗುಡು ಕುಲ್ಲು ನೇರ್ದವರ ನಶೆ ಬರ್ಪುಂಡು ಹಠಯೋಗುಡು ರಡ್ಡುಲ ಕಾರಣ ಮಿತ್ತು ತೆರ್ತದು ಬಾಬಾ ನಿಕ್ಲೆಗ್ ಒವ್ವೇ ತೊಂದರೆನು ಕೊರ್ಪುಜೆರ್ ಪಂಡ ಬೇತೆ ಬೇತೆ ರೂಪದ ಹಠಯೋಗುಡು ಅತ್ತನ ಬೇತೆ ಬೇತೆ ಆಸನಡು ಪಾರ್ದು ಕುಲ್ಲುಲೆ ಬಂದು ಬಾಬಾ ತೊಂದರೆ ಕೊರ್ಪುಜೆರು ಬಾಕಿ ಸಾಧಾರಣವಾದ ಕುಲ್ಲು ನೆಟ್ಟು ಅಂಚನೆ ಯೋಗುಡು ಕುಲ್ಲು ನೆಟ್ಟು ಒಂದೇ ವ್ಯತ್ಯಾಸ ಒಪ್ಪುಂಡು ನಿಕುಲು ರಾಜಯೋಗನು ಕಲ್ತೊಂದುಲ್ಲಾರು ಆಯ್ನಿರ್ದವರ ಒಯ್ಟು ಮನುಷ್ಯರಿಗೂ ಗೊತ್ತಾವಡು ಮುಕುಲು ರಾಜಯೋಗುಡು ಕುಲ್ದಿರು ಪನ್ಪುನ ರೀತಿ ಕುಲ್ಲೋಡು ಆಪುಂಡು ಇಂದು ರಾಜ್ಯಾಡಳಿತದ ಕಲೆಯಾದುಂಡು ನಿಕುಲು ಬೇಹದ್ದುದ ಬಾಬರ್ದು ರಾಜರಿರ್ದುಲ ರಾಜರಾವನುಲ್ಲಾರು ಇಂಚಿನ ಬಾಬನು ಮಸ್ತ್ ಮಸ್ತ್ ನೆನಪು ಮಲ್ಪೋಡು ಆಪುಂಡು ಸತ್ಯಯುಗೊಟ್ಟು ಬಾಬನು ನೆನಪು ಮಲ್ಪುಜರು ನಿಕ್ಲೆನು ನೆನಪು ಮಲ್ಪರು ಕಲಿಯುಗೊಟ್ಟು ಬಾಬನು ತಿರಿವಂಜರು ನಿಕ್ಲೆಲ್ಲ ತಿರಿವಂಜರು ಕೇವಲ ಬಾಬನು ಲೆಪ್ಪರು ಇತ್ತೆಂತೂ ನಿಕುಲು ಮಸ್ತ್ ಎಡ್ಡ ರೀತಿಡು ತಿರಿವಂದರು ಬಾಬಾ ಬಿಂದುವಾದುಲೆರು ಪನ್ಪುನ ಬೇತೇರೆಗ್ಲ ಗೊತ್ತಿಜ್ಜಿ ಅತಿ ಸೂಕ್ಷ್ಮ ಬಂದು ಪನ್ಪೇರು ಕೂಡ 1000 ಸೂರ್ಯಗಳ ಅತನ 1000 ಸೂರ್ಯರ್ದುಲ ತೇಜೋಮಯ ಪಂದು ಪನ್ಪೇರು ಅಂಡ ಈ ಪಾತೆರೆಗೂ ಸಂಬಂಧ ಪೂಜಿ ಒಂಜಿ ಕಡೆ ನಾಮರೂಪರ್ದು ಭಿನ್ನ ಪಂದು ಪನ್ಪೇರು ಕುಡೊಂಜಿ ಕಡೆ 1000 ಸೂರ್ಯರ್ದುಲ ತೇಜೋಮಯ ಪಂದು ಪನ್ಪೇರು ಈ ರೀತಿ ದಾಯಿಗೆ ಪನ್ಪೇರು ನಿಕುಲು ಸುರುಕು ಈ ರೀತಿಯೇ ತಿರಿಯೊಂದರು ಬಾಬಾ ಪನ್ಪೇರು ಡ್ರಾಮುಡು ಈ ರಹಸ್ಯ ನಿಧಾನವಾದ ತೆರಿಯುಂಡು ಸೂಕ್ಷ್ಮರ್ದುಲ ಸೂಕ್ಷ್ಮ ಅಂಚೆನೆ ರಹಸ್ಯ ಪಾತೆರ ತಿರಿದು ಬೇತೆಗಳಿಗೆ ತೆರಿಪದು ಕೊಲ್ಲೆ ಪಂಡ ಸೂಕ್ಷ್ಮಾತಿ ಸೂಕ್ಷ್ಮವೈನ ರಹಸ್ಯನು ತೆರಿದು ಬೇತೆಗಳಿಗೆ ತೆರಿಪದು ಕೊರ್ಲೆ ಬಾಬಾ ಪನ್ಪೇರು ಸುರುಕು 1000 ಸೂರ್ಯರ್ದುಲ ತೇಜೋಮಯ ಪಂದು ಪಣೊಂದಿತ್ತರು ಇತ್ತೆ ಪನ್ಪೇರು ಬಿಂದು ಪಂದು ಈ ರೀತಿ ದಾಯಿಗೆ ಪನ್ಪರು ಈ ರೀತಿ ವಿಚಾರ ಬರ್ರೆ ಬಲ್ಲಿ ಏಪ ICS ವಿದ್ಯೆನು ಕಲ್ಪರು ಐನೆಡ್ದವರ ಆ ಪಾತೆರೊನೇ ಪನೋಡಾಪುನು ಸುರುಕೆ ಪಂಡ್ರೆ ಹೆಂಚ ಸಾಧ್ಯ ಇಂದೇಟು ತಬ್ಬಿಬ್ಬಾಪುನ ಪಂಡ ಗೊಂದಲಾಪುನ ಅವಶ್ಯಕತೆ ಇಚ್ಚಿ ಡ್ರಾಮುಡು ಬಾಬಾ ಏಪ ತೆರಿಪದು ಕೊರ್ಪೆರು ಅಪಗನೆ ತೆರಿಪೇರು ಇಂದೆತ್ತ ಬೊಕ್ಕ ಎಂಚೆಂಚಿನ ತೆರಿಪದು ಕೊರ್ಪೇರು ದಯಪಂಡ ಬಾಬನ ಪ್ರಭಾವಂ ಸಹ ಸ್ಪ್ರೆಡ್ ಆವಡು ಮಾತ ಕಡೆಗಳ ಪರಪಡತ್ತೆ ಎಂಚ ನಿಕುಲು ಆತ್ಮನು ಅಂಚೆನೆ ಬಾಬಲ ಸಹ ಆತ್ಮಾದುಲ್ಲಿರು ಆಂಡ ಪರಮಧಾಮಡುಪ್ಪೇರು ಅಂಚಾದರೆಗೆ ಪರಮ ಆತ್ಮ ಬಂದು ಲೆಪ್ಪೇರು ಇಡೆಗೆ ಏಪ ಬರ್ಪೇರು ಅಪಗ ಜ್ಞಾನನು ಕೊರ್ಪೇರು ಬಾಬಾ ಪನ್ಪೇರು ಏಪ ಪತಿತ ಪ್ರಪಂಚವಾದ ಪುನು ಅಪಗ ಪಾವನ ಮಲ್ಪೆರೆಯನ್ ಬರ್ಪೆ ಹೇ ಪತಿತ ಪಾವನ ಹೇ ದುಃಖಹರ್ತ ಸುಖಕರ್ತ ಬಲೆ ಪಂದು ಲೆಪ್ಪೇರು ಬಾಬಾ ಸಂಗಮಿಗೊಟ್ಟು ಬರ್ಪೇರು ರಾತ್ರಿ ಪೂರ್ಣನಗನೇ ಪಗೆಲು ಬರ್ಪುಣು ಅಪಗ ಪರತ್ ಪ್ರಪಂಚದ ಅಂತ್ಯ ಆದುಪ್ಪುಂಡು ಕರ್ಮಾತೀತ ಸ್ಥಿತಿ ಅಂತ್ಯಡು ಆಪುಂಡು ನಿಕುಲು ಗೃಹಸ್ಥ ವ್ಯವಹಾರಡುಪ್ಪುಡು ಬುಡುಪುನ ಅಂಚೆಜ್ಜಿ ಶರೀರ ನಿರ್ವಹಣೆಗೋಸ್ಕರ ವ್ಯವಹಾರನು ಮಲ್ತೊಂದಿತ್ತಿನಲ ಕಮಲ ಪುಷ್ಪ ಸಮಾನ ಪವಿತ್ರ ಆದುಪ್ಪುಡು ದೇವತೆಲು ಪೂರ್ಣ ಪವಿತ್ರ ಆದುಪ್ಪೇರು ಅಂಡ ಏಪ ಇಂಚ ಆಯ್ರು ಅವಶ್ಯವಾದ ಪುರುಷಾರ್ಥನು ಮಲ್ತದೇರು ಐಕು ಪ್ರಾರಬ್ಧ ಪಡೆಯೊಂಡೇರು ಪುರುಷಾರ್ಥದ ಅನುಸಾರ ಪ್ರಾರಬ್ಧ ಆಪಂಡು ಎಂಚಿನ ಕರ್ಮನು ಅಂಚಿನನೇ ಪ್ರಾರಬ್ಧ ಆಪಂಡು ಇಂದು ಅಂತೂ ನಡತೊಂದೇ ಉಪ್ಪುಂಡು ಇತ್ತೆ ನಿಕಲೆಗ್ ಕರ್ಮನು ಕಲ್ಪದು ಕೊರ್ಪುನ ಬಾಬಾ ತಿಕ್ಕದೇರು ಅರೆನು ಎಡ್ಡೆ ನೆನಪು ಮಲ್ಪುಲೆ ಎಂಕುಲು ಅರೆಗು ದತ್ತು ಜೋಕುಲಾದುಲ್ಲ ಮಾರ್ವಾಡಿಡ ದತ್ತು ಪಂದು ದತ್ತು ಮಸ್ತ್ ದೆತೊಂದುಪ್ಪೇರು ಪಂಡ ಇಂಚಿನ ಪೇರು ದತ್ತು ಪಂಡ ಬೊಕ್ಕ ಬೇತಕ್ಲ ಕಾಯ್ದು ಸಾಂಕೆರೆ ಅಂದು ಬಾಲೆನ್ ದೆತೊನ್ನೈಕ್ ದತ್ತು ಪನ್ಪೇರು ಎಂಕುಲು ಮೊಕಲ್ನ ಗರ್ಭೊಡ್ದು ಬೈಜ ದತ್ತು ಜೋಕುಲೆಗ್ ರಡ್ಜನ ಅಪ್ಪನಕುಲು ನೆನಪುಪ್ಪುಂಡು ಎಂಕುಲು ಏರ್ನ ಜೋಕುಲಾದುಲ್ಲ ಪಂದು ಲಾಸ್ಟ್ ಮುಟ್ಟಲ ಗೊತ್ತುಪ್ಪುಂಡು ಯಾನು ಪರಂಪಿತ ಪರಮಾತ್ಮ ದತ್ತು ಬಾಳೆಯದುಲ್ಲೆ ಆರು ಸ್ವರ್ಗದ ರಚಯಿತ ಬೊಕ್ಕ ರಚನೆ ಏತು ಸಮಯ ನಡತೊಂದುಪ್ಪುಂಡು ಅರ್ಧಕಲ್ಪ ನರಕದ ರಚಯಿತ ರಾವಣ ಅದುಲ್ಲೆ ಆಯನಲ ಸಹ ಅರ್ಧಕಲ್ಪ ರಾಜ್ಯ ನಡಪುನು ಸತೋ ಪ್ರಧಾನರ್ದು ತಮೋ ಪ್ರಧಾನ ಪೇರು ಇಂದು ತೆರಿದು ಪುನಂಚಿನ ಪಾತೆರ ಅದನ್ನು ನಿಕ್ಲೆಗ್ ಎಂಚಿನಲ ತೆರಿಯಂದೆ ಉಪ್ಪುನಗ ಕೇನೋಡಾಪುನು ಎಂಚ ಸೂರ್ಯ ಚಂದ್ರ ಗ್ರಹಣ ಪತ್ತನಗ ಪನ್ಪೇರು ದಾನ ಕೊರ್ನಗ ಗ್ರಹಣ ಬುರ್ದು ಹೋಪುಂಡು ಬಂದು ಸೂರ್ಯ ಚಂದ್ರರಿಗಲ ಸಹ ಅಪ್ಪ ಅಮ್ಮ ಬಂದು ಪನ್ಪೇರು ಮುಲ್ಪಲ ಸಹ ಸ್ತ್ರೀ ಪುರುಷ ರಡ್ಜಲ್ನ ಗ್ರಹಣ ಪತ್ತುಂಡು ಅಪಗ ಐನು ವಿಕಾರದ ದಾನ ಕೊರ್ಲೆಯೇ ಬಂದು ಪನ್ಪೇರು ಅಲ್ಪಂತೂ ವರ್ಷೋಡು ಒಂಜಿ ರಡ್ಡು ಸರಿ ಗ್ರಹಣ ಪತ್ತುಂಡು ಇಂದು ಕಲ್ಪದ ಪಾತೆರ ಅದುಂಡು
ಗರ್ಭದ ಇಗೊಟ್ಟು ಮನುಷ್ಯರು ಸಂಪೂರ್ಣ ಕಪ್ಪಾಯಿನಾಗ ಬಾಬಾ ಬತ್ತದು ಒಂಜೇ ಸರಿ ದಾನವನ್ನು ಕೊಡ್ಪೇರು. ಶುದ್ಧ ಬಂಗಾರಡು ಬೆರಕೆ ಅವನೇರ್ದವರ ಕಪ್ಪಾದು ಉಡ್ಕೊಂಡು ಎಂಚ ಪೊಸ ಇಲ್ಲು ಅಂಚೆನೆ ಪರತ್ತು ಇಲ್ಲು ಪಂದು ಪನ್ಪೇರು. ಎಲ್ಲಿಯ ಜೋಕ್ಲೆಗ್ಲ ಅವು ವೃದ್ಧರೆಗ್ಲ ವ್ಯತ್ಯಾಸ ಉಂಡತ್ತೆ. ಎಲ್ಲಿಯ ಜೋಕ್ಲು ಮಾತೆರೆಗ್ಲ ಪ್ರಿಯ ಆದುಪ್ಪೇರು, ಮಾತೆರ್ಲ ಆಕಲಿನ ಇಷ್ಟ ಮಲ್ಪೇರು. ಇಷ್ಟ ಮಲ್ತದು ಜಕೆಲುಡು ಕುಲ್ಲವನೇರು. ವೃದ್ಧರಾಯಿರುವಕ್ಕ ಶರೀರ ಬುಡಿ ಎರಡ ಎಡ್ಡೆ ಪಂದು ಪನ್ಪೇರು. ಮಸ್ತ್ ದುಃಖನು ದಯಗ ಸಹನೆ ಮಲ್ಪಡು ಪಂದು ಪನ್ಪೇರು. ಆತ್ಮ ಒಂಜಿ ಶರೀರ ಬುಡ್ದು ಕೊಡೊಂಜೇನು ದೇತನುಂಡು. ಮೂಲ ಅಂತೂ ರೋಗಿಲೇನು ಕೆರ್ರೆ ಬುಡ್ಪುಜೇರು. ಅಂಡ ಏತು ಕೇನುವೇರು ಆತು ಎಡ್ಡೆ ಪಂದು ಪನ್ಪೇರು. ಶಿವಪಾಪ ಅಂಚೆನೆ ಆಸ್ತಿನ ನೆನಪು ಮಲ್ತೊಂದು ಉಪ್ಪೋಡು. ಕಾಯಿಲೆಡು ಏಪ ಮಸ್ತ್ ತೊಂದರೆ ಆಪುಂಡು ಅಪಗ ಮಾತಲ ಮರತು ಒಪ್ಪುಂಡು. ಅಂಡ ಏರಿಗೆ ಒಯ್ಟ್ ಭಾವ ಒಪ್ಪುಂಡು ಅವು ಎದುರುಗಡೆ ಬರ್ಪುಂಡು. ನಿಖಲ್ ನಾವು ಪ್ರತಿಜ್ಞೆ ಆದುಂಡು. ಎಂಕಂತೂ ಒರಿ ಶಿವಪಾಪ ವಿನಃ ಬೇತೆ ಏರ್ಲ ಇಜ್ಜಿ 5 ಒಕ್ಕ ಬೇತೆ ಅಕ್ಲಿನ ದ್ಯಾಗ ನೆನಪು ಅನ್ಪಾರು. ಬಾಬಾ ಪನ್ಪೇರು ಎನ್ನ ನೆನಪು ವಿನ ಬೇರೆ ಬೇತೆ ಏರ್ಲ ನೆನಪುಗೆ ಬರ್ರವಲ್ಲಿ. ಎಂಚ ಗಾಯನ ಉಂಡು ಅಂತಿಮ ಸಮಯಡು ಏರು ಸ್ತ್ರೀನು ಸ್ಮರಣೆ ಮಲ್ಪೇರು. ಇಡೀ ಶ್ಲೋಕ ಪನ್ಪುಂಡು ಅರ್ಥ ಅಂತೂ ಗೊತ್ತಿಜ್ಜಿ. ಇದು ಮಾತ ಸಂಗಮೇಗತ ಪಾತೆರಳು ಭಕ್ತಿಡು ಪನ್ಪೇರು. ಇತ್ತೆ ನಿಕುಲು ಕೇವಲ ಬಾಬಾ ಅಂಚನೆ ಆಸ್ತಿ ನೆನಪು ಮಲ್ಪೋಡು. ಈ ಶ್ರೀ ನಾರಾಯಣ ಆಪುನನೇ ತಮ್ಮ ಪ್ರಾಲಬ್ಧ ಅದುಂಡು. ಈ ಮಾತ ಅರ್ಥ ಬುದ್ಧಿಡುಪ್ಪೊಡು ಅಂಡ ಭಕ್ತಿಡು ಅರ್ಥ ಗೊತ್ತಿಜ್ಜಂದೇ ಮಸ್ತ್ ನೆನಪು ಮಲ್ಪೇರು. ಕಡೇಟು ಏರ್ನ ಜೊತೆ ಮಸ್ತ್ ಪ್ರೀತಿ ಉಪ್ಪುಂಡು ಅಕುಲೇ ನೆನಪು ಬರೋದು ಉಪ್ಪೇರು. ಮಸ್ತ್ ಎಚ್ಚರಿಕೆ ಉಪ್ಪೋರು ನಿಕುಲು ಒರಿ ಬಾಬನ ನೆನಪು ಮಲ್ಪೋಡು. ಬಾಬಾ ಪನ್ಪೇರು ಮನ್ಮನಾಭಾವ ಜೋಕುಲ್ಲ ಪನ್ಪೇರು. ಬಾಬಾ ಎಂಕುಲು ಕಲ್ಪ ಕಲ್ಪ ತಮ್ಮ ಜೊತೆ ಮಿಲನ ಮಲ್ತೊಂದು ಉಪ್ಪುವ. ಈ ಜ್ಞಾನ ಇರರ್ದು ಮಧುಬನೋಡು ಬತ್ತದು ದೆತೊನುವ ಇಂದು ಅದೊಂದು ವಶೀಕರಣ ಮಂತ್ರ. ಸದ್ಗುರು ಆಯ್ನೆಡ್ದವರ ಇರೆಗೆ ಇಂಚಿನ ಮಂತ್ರ ನಿಕ್ಲೆಗೆ ಇಂಚಿನ ಮಂತ್ರ ಕೊರ್ಪೆ ಒಯ್ಟ್ ನಿಕುಲು ಅಮರ ಅದು ಬಿಡ್ಪಾರು. ಇಂದು ಅದೊಂದು ಮಾಯದ ಮಿತ್ತು ವಿಜಯಾಪನಂತರ ಮಂತ್ರ. ಇಂದೆತ್ತ ಬಗ್ಗೆ ಪನ್ಪೇರು ತುಳಸೀದಾಸರು ಶ್ರೀ ಗಂಧನು ಅರೆದು ಅತ್ತಂಡ ಅರೆಯರು ಅಂದು ಇಂದು ಸಹ ಇತ್ಯದ ಪಾತೆರ ಅರ್ದು ಒಯ್ನು 5 ಬೊಕ್ಕ ಪನ್ಪೇರು ನಿಕುಲು ಜೋಕುಲು ಬಾಬಾ ಅಂಚನೆ ಆಸ್ತಿ ನೆನಪು ಮಲ್ಪನಿರ್ದವರ ರಾಜ್ಯ ತಿಲಕ ದಿಕ್ಕುನು. ಬಾಬಾ ಅಂಚನೆ ರಾಜ್ಯ ಭಾಗ್ಯನು ನೆನಪು ಮಲ್ಪಲೆ ಶರೀರ ಬುಡ್ನಗನೆ ರಾಜ್ಯದ ತಿಲಕ ದಿಕ್ಕುನು. ಓರಿಯಾಗ ತಿಕ್ಕುಜಿ ಮಾಲೆ 108 ಅಂಚನೆ 14,000 108 ಸಹ ಉಂಡು. ಇತ್ತೆಂದು ಕೇವಲ ನಿಕುಲು ಸರಿಯಾದ ಬಾಬನ ನೆನಪು ಮಲ್ಪೋಡಾಪುಂಡು. ಬಾಬಾ ನಿಕುಲು ನಾವು ಏಸ್ತೊಂಜಿ ಗಾಯನ ಉಂಡು ಪನ್ಪೇರು ತಮ್ಮ ಗತಿ ಅಂಚನೆ ಮತ ನಿಕ್ಲೆಗೆ ಗೊತ್ತು ಪಂಡು. ಇಂದು ಸರಿಯೇ ಆದುಂಡು ಸದ್ಗತಿದಾತ ಆಪುನೇರ್ದವರ ಆರೇ ತೆರಿಯುಣೀರು ಪಂಡ ಸುರುಕು ಕೇವಲ ಪಣಂದಿತ್ತರು ಅರ್ಥ ಗೊತ್ತಿಜ್ಜಂಡು ಇಂದಕ್ಕೆ ಅನರ್ಥ ಪಂದು ಪಣಂದಿತ್ತರು. ಐಟು ಪ್ರಾಪ್ತಿದಾಲ ಇಜ್ಜಿ ಮನುಷ್ಯರು ದಾನ ಪುಣ್ಯ ಮಾತಾ ಮಲ್ತೊಂದಿಪ್ಪೇರು. ತೀರ್ಥಡು ಜತೊಂದೇ ಬೈದಿರು ಪ್ರಾಪ್ತಿ ಹೆಂಚಿನಲ ಆದಿಜ್ಜಿ. ಅಸುರಿ ಮತತಲಕ ನಡತದು ಮಾತೆರ್ಲ ಅತನ ಮಾತಲ ಅನರ್ಥನೇ ಅದು ಬಿಡ್ತನು. ಬೇರು ಸಹ ನಾರಾಯಣನ ಪೂಜೆ ಮಲ್ತೊಂದಿತ್ತೇರು. ಇತ್ತೆ ಪೂಜಾರಿ ಇರ್ದು ಪ್ರತ್ಯಕ್ಷ ರೂಪಡು ಪೂಜಾ ಒಂದುಳ್ಳೇರು. ಇಂದು ನಿಕುಲು ಜೋಕುಲು ತೆರಿಯೊಂದರು ಶಿವಪಾಪ ನಮಕ್ ಓದ ಒಂದುಳ್ಳೇರು ಪಂದು ಇಂದು ಪಕ್ಕ ನೆನಪು ಉಪ್ಪೋಡು ಇಜ್ಜಿ ಪಂಡಿತನ ವಿಕರ್ಮ ವಿನಾಶ ಪೂಜಿ. ಈ ಯೋಗದ ಭಟ್ಟಿ ಅತಿ ಅಮೂಲ್ಯವಾದುಂಡು. ಮುಕ್ತಿಲ ಸಹ ತಿಕ್ಕೊಂಡತ್ತೆ ಕೆಲವರು ಪನ್ಪೇರು ನಮ್ಮ ಮನಸ್ಸಿಗೆ ಶಾಂತಿ ಬೋಡು ಪಂದು ಐಕ್ ಸುರುಕು ಹಾಕ್ಲೇನು ಕೇನ್ಲೆ ನಿಕ್ಲೇನು ಅಶಾಂತಿ ಮಲ್ತಿನಕ್ಲು ಏರು. ಐನದವರ ಅವಶ್ಯವಾದ ಸುರುಕು ಶಾಂತಿ ಇತ್ತಂದು ಇತ್ತೆ ಅಶಾಂತ ಅದು ಬಿಡ್ತಾರೆ. ಐಕೆ ಶಾಂತಿನ ನಟ್ಟೊಂದಿತ್ತಾರೆ. ಶಾಂತಿ ಅಂತೂ ಇಡೀ ಪ್ರಪಂಚಗೂ ಬೋಡು. ಓರಿಯಾಗ ಶಾಂತಿ ತಿಕ್ಕೊಂಡಿರ್ದವ್ರ ಇಂಚಿನಲ್ಲ ಆಪುಜಿ ಇಂದೇರ್ದು ಇಡೀ ಪ್ರಪಂಚಗೂ ಶಾಂತಿ ಬರ್ಪುಜಿ. ಅಶಾಂತಿ ಏರು ಮಲ್ತೇರು ಅಪಗ ತಬ್ಬಿಬ್ಬಾದು ಉಡ್ಪೇರು ಪನ್ಪೇರು. ಶಾಂತಿಧಾಮ ಸುಖಧಾಮ ಅಂಚೆನೆ ಇಂದು ದುಃಖಧಾಮ ಅದುಂಡು ಪಂದು. ಸುಖಧಾಮಡು ಮನುಷ್ಯರ ಸಂಖ್ಯೆ ಮಸ್ತ್ ಕಡಿಮೆ ಇತ್ತರು ಅಂಡ ಅಪಗ ಒರಿ ನಾವು ಆತ್ಮಲು ಶಾಂತಿಧಾಮಡು ಇತ್ತೇರು. ನಿಕ್ಲೆಗೆ ಶಾಂತಿ ಒಲ್ಪ ತಿಕ್ಕೊಂಡು ಮುಲ್ಪ ಅಂತೂ ತಿಕ್ಕುಜಿ ಇಂದು ಅದೊಂದು ದುಃಖಧಾಮ. ಶಾಂತಿದು ಅಶಾಂತಿಯೇ ಉಪ್ಪುಂಡು. ಇಂದು ಅಂತೂ ಏರೆಗ್ ಬೋಡ ಅಂಡಲ ಸಹಜವಾದ ತೆರಿಪದ್ಕೊರಲಿ. ಬಾಬಾ ಅಂಚನೆ ಆಸ್ತಿನ ನೆನಪು ಮಲ್ಪೋಡು ಅಂಡ ಮಾಯ ಈ ರೀತಿ ಉಪ್ಪುಂಡು ಪವಿತ್ರಯರ ಬುಡುಪುಜಿ. ಅಬಳೆಯರ್ನ ಮಿತ್ತು ತೂಲೆ ಏತೊಂಜಿ ಅತ್ಯಾಚಾರ ಆಪುಂಡು ವಿಷ್ಣು ಬುಡ್ದು ಬುಡಂದೆ ಉಪ್ಪೆರೆ ಸಾಧ್ಯನೇ ಇಜ್ಜಿ. ಬಾಬನಗೈತಲ್ಲ ಮಸ್ತ್ ಪ್ರಕಾರದ ಸಮಾಚಾರಗಳು ಬರೋದು ಮಾತೆರ್ದಲ ಮಲ್ಲ ಹಿಂಸೆ ಕಾಮ ಮಹಾಶತ್ರು ಆದುಂಡು. ಬಾಬಾ ಪನ್ಪೇರು ಜೋಕುಲೆ ವಿಷ್ಣು ಬುಡ್ಲೆ ಪಂಡು
ಮೋನೇನು ಕಪ್ಪು ಮಲ್ತೊನೊಡ್ಚಿ ಪನ್ನಗ ಪನ್ಪೇರು ಪ್ರಯತ್ನ ಮಲ್ಪುವ ಪಂಡು ಇಂದು ವಿಷ ಅದುಂಡು ಆದಿ ಮಧ್ಯ ಅಂತ್ಯ ದುಃಖ ಕೊರಪುನಂಚಿನ ಅದುಂಡು ಆಂಡ ಅದೃಷ್ಟಡು ಇಜ್ಜಿ ಪನ್ನಗ ಕೇನುಜೇರು ಆತ್ಮೂಲೆಗ್ ಬಾಬಾ ಕುಳ್ದು ತೆರಿಪೋಯರು ಈ ದಿನೊಡ್ದು ವಿಕಾರಡು ಪವಚ್ಚಿ ಪಂಡು ಅಪಗ ಮೋನೇನು ತಿರ್ತು ಪಾಡ್ದು ಬುಡ್ಪೇರು ಅಂಡ ಕಾಮ ಮಹಾಶತ್ರು ಅದುಂಡು ಇಂದು ಎಡ್ಡೆ ಆದುಪ್ಪುಂಡು ಎಂಚಿನವು ಇಂದು ಆದುಂಡು ವಿಕಾರಿ ಪ್ರಪಂಚ ಮಾತೆರ್ಲ ಪತಿತ ಆದುಲ್ಲೇರು ಸತ್ಯಗೊಟ್ಟು ಮಾತೆರ್ಲ ಸಂಪೂರ್ಣ ನಿರ್ವಿಕಾರಿಗಳು ಆಪೇರು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗದು ತಿಕ್ಕಿನಂಚಿನ ಜೋಕುಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ದಾದರನ ನೆನಪು ಪ್ರೀತಿ ಅಂಚೆನೆ ಸುಪ್ರಭಾತ ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಭಾವನ ನೆನಪು ಅಂಚೆನೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಸಮಯ ಮಸ್ತ್ ಕಡಿಮೆ ಉಂಡು ಐನೆರ್ದವರ ಬಾಬಾಗ ಸಂಪೂರ್ಣ ಸಹಯೋಗಿ ಅದುಪ್ಪೋಡು ಬಾಬಾ ಅಂಚೆನೆ ಆಸ್ತಿನ ನೆನಪು ಮಲ್ಪೋಡು ಬೊಕ್ಕ ಬೇತಕಲಿಗ್ಲ ಮಲ್ಪೋಡು ರಡ್ಡು ಅಂತಿಮ ಸಮಯದ ಒರಿ ಬಾಬನ ನೆನಪು ಉಪ್ಪೋಡು ಇಂದೇ ಕಾದ ಅಂತರಾಳದ ಪ್ರೀತಿ ಒರಿ ಬಾಬನ ಜೊತೆ ದೀವನೊಡಪುಂಡು ಬಾಬನ ವಿನಃ ಬೇತೆ ಏರ್ನೇ ಸ್ಮೃತಿ ಬರ್ರಬಲ್ಲಿ ಇಂದೇ ಕಾದು ಎಚ್ಚರಿಕೆಡು ಒಪ್ಪೋಡು ವರದಾನ ಯೋಚನೆ ಮಲ್ಪುನಿ ಪನ್ಪುನಿ ಬೊಕ್ಕ ಮಲ್ಪುನಿ ಈ ಮೂಜೆಲ್ಲ ಸಮಾನವಾದ ಮಲ್ಪುನಂಚಿನ ಬಾಪ ಸಮಾನ ಸಂಪನ್ನ ಭಾವ ಬಾಪ್ತಾದ ಇತ್ತ ಮಾತಾ ಜೋಕ್ಲಿನ ಸಮಾನ ಬೊಕ್ಕ ಸಂಪನ್ನ ಆದ ಮಲ್ಪೆರೆ ಇಷ್ಟ ಮಲ್ಪೇರು ಸಂಪನ್ನ ಇರ ಯೋಚನೆ ಮಲ್ಪುನಿ ಪನ್ಪುನಿ ಮಲ್ಪುನಿ ಮೂಜಿ ಸಮಾನ ಆದುಪ್ಪಡು ಇಂದೇಕು ಮಾತಾ ತಯಾರಿನ್ಲ ಮಲ್ಪರು ಸಂಕಲ್ಪ ಸಹ ಉಂಡು ಇಚ್ಛೆಲ ಸಹ ಉಂಡು ಇಂದುವೇ ಉಂಡು ಅಂಡ ಈ ಇಚ್ಛೆ ಪೂರ್ಣ ಏಪ ಆಪುನು ಪಂಡಡ ಏಪ ಬೇತೆ ಮಾತ ಇಚ್ಛೆರ್ದು ಇಚ್ಛಾ ಮಾತ್ರ ಅವಿದ್ಯಾಪರ್ ಅಪಗ ಎಲ್ಯ ಮಸ್ತ್ ಪ್ರಕಾರದ ಇಚ್ಛೆಲೆ ಈ ಒಂಜಿ ಇಚ್ಛೆ ಪೂರ್ಣ ಎರೆ ಬುಡ್ಪುಚ್ಚಿ ಸ್ಲೋಗನ್ ಆ ವ್ಯಕ್ತ ಅತ್ತಂಡ ಅವ್ಯಕ್ತ ಅತ್ತಂಡ ಕರ್ಮಾತೀತ ಸ್ಥಿತಿದ ಅನುಭವ ಮಲ್ಪೊಡುಂದಿತ್ತಂಡ ಪನ್ಪುನಿ ಮಲ್ಪುನಿ ಬೊಕ್ಕ ನಡಪುನಿ ಸಮಾನ ಮಲ್ತೊನ್ಲೆ ಅಚ್ಚ ಓಂ ಶಾಂತಿ.